ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ, ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ. ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ. ಬಲತಲಿ ಪಾಲೆ ಪಂಚನಿಲಿಕ ತಲಿಪುಲೆ, ಬಲತಲಿ ಪಾಲೆ ಬೂರ್ದು ಬೂರ್ದು ತಲಿಪುಲೆ, ಬಲತಲಿ ಪಾಲೆ ತೆಲ್ತ ತೆಲ್ತ ಬೋರಲೆ, ಬಲತಲಿ ಪಾಲೆ ಪಂಜಾರ ತಲಿಪುಲೆ, ಬಲತಲಿ ಪಾಲೆ ಪಪಾ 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 ಪಾ, ಬಲತಲಿ ಪಾಲೆ ಪಪಾ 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 ಪಾ. Let me tell one story. What man? ಎದುರೇ ನಾ ಊರುಡೊಂಜಿ ಅಜ್ಜಿ ಇಟ್ಟರಿಯೇ, ಆ ಅಜ್ಜಿಗೂ ಬೋರಿಂಗ್ ಬಾಯ್ ಫ್ರೆಂಡ್ ಇಟ್ಟರಿಯೇ, ತಲಿಪೋಡು ಪಂದೆ ಬಾರಿ ಆಸೆಡ್ ತರಿಯೇ, ಆತನಾಗ ಬಲತಲಿ ಪಾಲೆ ತುಯರಿಯೇ. ಅಯ್ಯೋ ಹೌದಾ ಅಜ್ಜಿ ಕ್ಲೈಮ್ಯಾಕ್ಸ್ ವಾಟ್? ಅಯ್ಯೋ ಬೂರ್ದು ಬೂರ್ದು ತೆಲಿತದ ಕೂಲಿ ರಡ್ಡಿಯೇ. ಬಲತಲಿ ಪಾಲೆ ಪಂಚನಿಲಿಕ ತಲಿಪುಲೆ, ಬಲತಲಿ ಪಾಲೆ ಬೂರ್ದು ಬೂರ್ದು ತಲಿಪುಲೆ, ಬಲತಲಿ ಪಾಲೆ ತೆಲ್ತ ತೆಲ್ತ ಬೂರಲೆ, ಬಲತಲಿ ಪಾಲೆ ಪಂಚಾರ ತಲಿಪುಲೆ. LOL, haha, laugh out loud. Balotelli, ball scream and shout. It's our town, it's going down. Yakla kudla, you know what it is. ಬಲತಲಿ ಪಾಲೆ ಪಪಾ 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 ಪಾ. ಬಲತಲಿ ಪಾಲೆ ಪಪಾ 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 ಪಾ. ಬಲತಲಿ ಪಾಲೆ Wait, no, Priyas only. ಬಲತಲಿ ಪಾಲೆ. What a comedy. ಬಂದಳೆ ಮಾತಿರಗ್ಲ ಸೊಲ್ಮೆಲು ನರಮನೆನ ಬದುಕು ಸಾರ್ಥಕತೆಯನ್ನು ಒಲ್ಪ ತೂಪುಣೊಂದು ಪಂಡ ಕುಡೋರಿಯಾಗಾದ ಬದುಕುದು ಅತ್ತ ನನ್ನ ಸಮಾಜಗೂ ಬೋಡಾದ ಬದುಕುದು ಅವು ಸಾರ್ಥಕವೇನ ಬದುಕಂದು ಸ್ವಾಮಿ ವಿವೇಕಾನಂದರ ಪನ್ಪೇರು ಅಂಚೆತಿನ ತೆರಿದಿನ ಮಸ್ತ್ ಜನ ಜ್ಞಾನಿಲು ಪನ್ಪೇರು ನರಮಾನಿ ಏತೆ ಬಂಗಡುಪ್ಪಡು ಏತೆ ಬೇನೆಡುಪ್ಪಡು ಏತೆ ಬೆಸರಡುಪ್ಪಡು ಕುಡೋರಿಯಾಗ ಬೋಡಾದು ಅವನ್ ಪೂರ ಮಾಜಾದು ದೆಂಗಾದು ಕುಡೋರಿಯನ ಮೋನೆಡ ಐಸರೆ ದಿಂಜವನ್ನ ಆ ಕೆಲಸ ಮಲ್ತಿನ ನಾಂಡ ಆ ಬದುಕು ನಿಜವಾದ್ಲ ಶ್ರೇಷ್ಠವೈನ ಬದುಕಂದು ಪನ್ಪೇರು ಒರಿ ಕಲಾವಿದನ ಬದುಕಲ ಅಂಚನೆ ಆಯ್ಗ್ಲ ಖಂಡಿತವಾದ್ಲ ಮಾತ ಇಲ್ಲಡಿತಿಲೆಕನೆ ಬೇನೆ ಬೆಸರುಪ್ಪುಂಡು ಕಷ್ಟ ನಷ್ಟಲುಪ್ಪುಂಡು ಅಂಚಿತ್ತಿನ ಮಾತ ಕಷ್ಟ ನಷ್ಟಲೇನು ಬೇನೇನು ಕೊಡಿದುಕ್ಕೊನು ಪೂರ ಬರಿಕದೀದು ಕುಡೋರಿಯನು ತೆಲಿಪವನಂಚಿತ್ತಿನ ಕೆಲಸನು ರಂಗಭೂಮಿದ ಆ ರಡ್ಡರೆ ಗಂಟೆ ಮೂಜಿ ಗಂಟೆದ ಪೊರ್ತುಡು ಮಲ್ಪೇರು ಅಂಚಿತ್ತಿನ ಸುಮಾರು ಜನ ಮಲ್ಲ ಕಲಾವಿದರಿ ತುಳುನಾಡುಡುಲ್ಲೇರು ಅಂಚಿತ್ತಿನ ಕಲಾವಿದರು ಖಾಲಿ ತುಳುನಾಡದ ಗಡಿಪುಡೆತ ಉಲ ಇತ್ತಂದ ಯಾವಂದು ಅವೇನು ಕಡತದು ಏಳು ಕಡಲಾಯರದ ಬೆತೆ ಬೆತೆ ದೇಶೋಡು ಬೆತೆ ಬೆತೆ ದಿಕ್ಕು ದೇಶೋಡ್ಲ ಅಕಲ್ನ ಚಾತುರ್ಪು ಮೆರೆಯೋಡು ಪನ್ನಂಚಿತ್ತಿನ ಅಂಗಲಾಪುರದ ಒಟ್ಟುಗು ಒರಂಬ ಕಾಲೋಡ್ದು ಕಠಿಣಂಚಿತ್ತಿನ ಲೇಸು ಬಲೆ ತೆಲಿಪಾಲೆ ಬಲೆ ತೆಲಿಪಾಲೆ ನಿಕಾನಗ ಒರಂಬ ಯಜ್ಞದ ಐಸರೋಡುಂಡು ಒರಂಬ ಎಸಲದ ಐಸರೋಡುಂಡು ಈ ಒರಂಬನೆ ಎಸಲಗ ಮಾಮಲ ಸಹಕಾರ ಕೊಡ್ತಿನ ಕುಲಿ ಏರ್ಪಂಡ ರೋಹನ್ ಕಾರ್ಪೊರೇಷನ್ ಅಂಚೆ ತಪ್ಪುದರೆ ರೋಹನ್ ಕಾರ್ಪೊರೇಷನ್ ಬಲೆ ತೆಲಿಪಾಲೆ ಕೂಸಲ್ದ ಪಂತ ಎಸಲ್ ಒರಂಬ ಬಲದಿಂಜ ಸಿಟಾಡೆಲ್ ಡೆವಲಪರ್ಸ್ ಸನ್ ಪ್ರೀಮಿಯಂ ರಿಫೈಂಡ್ ಸನ್ಫ್ಲವರ್ ಆಯಿಲ್ ಅಂಚನೆ ಸಂತೋಷ್ ಟೂಸ್ಟರ್ ರೈಸ್ ಅಂಚನೆ ಮರ್ಗಿಲ್ಡ್ ಸುಮಾರು ಜನತ ಸಹಕಾರ ವಿಶೇಷವಾದ ಮೆಕಾಯ್ ರಿಷಿ ಹಾರ್ಡ್ವೇರ್ಸ್ ಅಂಚನೆ ಯೂನಿಟಿ ಹಾಸ್ಪಿಟಲ್ ಸಿಟಾಡೆಲ್ ಡೆವಲಪರ್ಸ್ ಮಕ್ಕಳ ಮಾತ ಸಹಕಾರ ನೆನವರಕ್ಕೆ ಮಲ್ತಂದು ಅಕಲೆಗ್ಲ ಸೊಲ್ಮೆನ್ ಪನೊಂದು ಇತ್ತ ಈ ಲೇಸನ್ ಸುರ್ಮಲ್ ಚಿತ್ರನ ಪೊರ್ತುಡು ಕಲಾವಿದರು ಈ ಒಂಜಿ ಕಲಟ್ ಜತ್ತದ ಅಕಲ ಚಾತುರ್ಪನ ಮೆರಪನ ಚಿತ್ರನ ಪೊರ್ತುಡು ಅವೇನು ಸೂಕ್ಷ್ಮವೈನ ದಿಟ್ಟಿಡು ತೂದು ಐಕೊಂಜಿ ಇಂಚಿತ್ತಿನೇ ತಪ್ಪುಲಾತನು ಇಂಚಿತ್ತಿನ ಸರಿ ಸಂಗತಿಲಿತ್ತನು ಪಂಪಿನನು ಬುಡ್ಪಾದು ಪಚ್ಚಿರು ಬುಡ್ಪಾದು ತೆರಿಪೊನೊಚ್ಚಿತ್ತಿನ ಕೆಲಸ ತೀರ್ಪುಗಾರ್ಯರ ಮಲ್ಪುಡ ರಡ್ಡು ತೀರ್ಪುಗಾರ್ಯರು ಅಲ್ಪ ಆ ಜವಾಬ್ದಾರಿಕೆಯನ್ನು ವಹಿಸೊಂದರೆ ವಿಶೇಷವಾದ ನಮ್ಮಟ್ಟಿದ ಗುರುಕಾರ್ಲ ನೆಚ್ಚಿತ್ತಿನ ಡಾಕ್ಟರ್ ಶಿವಶರಣ ಶೆಟ್ರು ಅಂಚನೆ ಉದ್ಯಮಿಲ ಅಂದೆ ಎಡ್ಡೆ ವಾಗ್ಮಿಲ ಆದುಪು ನಂಚಿತ್ತಿನ ಕೊಡುಗೈ ದಾನಿಲ ಆದುಪು ನಂಚಿತ್ತಿನ ಸುರೇಶ್ ಶೆಟ್ಟಿ ಗುರ್ಮೆ ರಡ್ಡು ಜನಲ್ಲ ನಿಕಲ ಮಾತೆರ ಪರವಾದ ಮೋಕೆಡೆದುಕೊನೊಂದಲ ಇತ್ತ ಕಲಕ್ ಕಲಾವಿದರನ್ನು ಎದುಕೊನಂಚಿತ್ತಿನ ಬಿಡ್ತು ಕಲಕ್ ಜಪ್ಪರೆಲ್ಲರು ಕಲಾಶ್ರೀ ಬೆದ್ರ ಅಕಲ ಸಂಗತಿ ದಾದಂದು ಪಂಡ ಬಂದಲೆ ಸಾವು ಇಜ್ಜನ್ನಿನ ಇಲ್ಲಡ್ದು ಸಾಸಿಮಿ ಕನರೆ ಸಾಧ್ಯ ಇಜ್ಜಿ ಪನ್ವಂಚಿತ್ತಿನ ಪಾತ್ರೆ ಅಂಚನೆ ವಾ ಇಲ್ಲಡು ಸಾವು ಇಜ್ಜ ಅಂಚೆತ್ತಿನೇ ಪ್ರತಿ ಒಂಜಿ ಇಲ್ಲಂತ ಉಂಡಲ್ಲ ಒಂಜತ್ತು ಒಂಜಿ ಸಮಸ್ಯೆಲುಂಡು ಅವು ಕಣ್ಣನೆ ಬಡಿತಿನ ನಡುಟ್ಟು ಪರೆವು ಅಮ್ಮೆ ಜೋಕಲ್ನ ನಡುಟ್ಟು ಪರೆವು ಅತ್ತಂದಂಡ ತಗೆ ಮೆಗ್ಗೆಲ್ಲ ನಡುಟ್ಟು ಪರೆವು ಅಂಡ ಆ ಸಮಸ್ಯೆ ಬಟ್ಟಿನಂಚಿತ್ತಿನ ಪೊರ್ತುಡು ಅವಿನ ಇಲ್ಲದ ಉಲೈಡ್ ಆ ಕುಬಲಡೇಟೆ ತೀರ್ಮಾನ ಮಲ್ಪಡತ್ತಂದೆ ಪಿದೈಕಂತ ನಂದಂಡ ಅವು ಒಂಜಿಪೋದು ಪತ್ತಾಪಿನಂಚಿತ್ತಿನ ಸಮಸ್ಯೆ ಉಂಡು ಅಂಚಿತ್ತಿನ ಒಂಜಿ ವಿಚಾರವನ್ನು ಪತ್ತೊಂದು ಇಲ್ಲದ ಬಹುಶಃ ಕಣ್ಣನೆ ಬಡಿದಿನ ನ್ಯಾಯನು ಈ ಒಂಜಿ ಮಾಧ್ಯಮದ ಎದುರುಕಂತಂದು ಎಂಚಿನ ಆಪುಂಡು ಪನ್ಪಿನೇನು ನಿಕಲ ದುಂಬದಿ ಕಡ್ದೇವರೆಲ್ಲರೂ ಕಲಾಶ್ರೀ ಬೆದ್ರ ಅತ್ಯ ಈ ಓಲ ನೆರ್ದು ಎಮ್ ಸಿ ಬರೋ ಮಲ್ದನ
ಯಾನು ಮ್ಯಾಚ್ ದಾಲ್ಪ ಪೂರ ಮಲ್ದೆ ಮರೆ ನೆಟ್ಟು ಚಾನಲ್ ಶುರು ಮಲ್ಪುಣ್ಯ ಮೆಹಂದಿ ದೋಲ್ಪುರ ಮಲ್ದಾನ ಮೇನಿ ದಾಲ್ಪ ಪೂರ ಮಲ್ದೇನ್ ಈತ ಮೂಲ ಪೊಸ್ತತೆ ಬರ್ಪ ಯಾನು ಸುರಿಯ ಹೆಂಗ್ ಕೋಟಿಗೆ ಮರೆ ಚಾನಲ್ ತಾನೆ ಕೈ ಕೊಡ್ತೀರಾ ಅಂದ ಚಾನಲ್ ಹಾಕಲು ಜನಕ್ಕಲು ಕೈ ಕೊಡ್ತೀರಿ ದಾಲಪ್ ದಾಲಪ್ ಜಿ ವಯಸ್ಸೊಂದಿಂದ ಅದು ಗತಿ ಎಟ್ಟು ಪೂಪು ದಾಲಪ್ ಪೂ ಯಾನ್ ಈತನ ಮಧ್ಯೆ 6 ರನ್ಗಳ ಮುಂದೆ 8ರ ಗುರಿ 6 ರನ್ಗಳ ಮುಂದೆ 8ರ ಗುರಿ ನಿನ್ನ ಗುರಿದೆ ಕೌಂಪೇರ್ ನಾವು ಮಾರಿ ಕ್ರಿಕೆಟ್ ಹತ್ತು ಮಾರೆ ಓ ಚಾನಲ್ ದಕ್ಕ MC ಮಾರೆ ಓ ಚಾನಲ್ ಓ ಸಾರಿ ಸಂತೋಷ್ 2 ಸ್ಟಾರ್ ಅರ್ಪಣೆ ಮಲ್ಪುಣ ಅವತ್ತು ನಾವು 2 ಸ್ಟಾರ 3ಯಾ ಎಸ್ ಹೋಯ್ತೆ ಸಂತೋಷ್ 2 ಸ್ಟಾರ್ 2 ಅದ 2 ಏನಾ ಎಸ್ ಸಂತೋಷ್ 2 ಅಂದದ ಸಂತೋಷ್ 4 ಸ್ಟಾರ್ ಅರ್ಪಣೆ ಮಲ್ಪುಣ ಪೋಸ್ಟರ್ ಇಂಚಿನ ಬಿಯರ ಓ 2 ಸ್ಟಾರ್ ಮಾರೆ 2 ಸ್ಟಾರ್ ಒಂದು ಪೊಸಿಷನ್ ತುಲ ಅವ್ಳಿಗೆ ಏನು ಪೊಸಿಷನ್ ತುಲ ಏನೇನ ಯಾವ್ದು ಎಸ್ ಸಂತೋಷ್ 2 ಸ್ಟಾರ್ ಅರ್ಪಣೆ ಮಲ್ಪುಣಂಚಿನ ಈ ಒಂಜಿ ಕಾರ್ಯಕ್ರಮ ಕರೆಕ್ಟ್ ತುಳುಟು ಪಾತ್ರಕ್ಕೆ ನವೀನ ನಾಟಕ ಏನು ಒಂದು ನಯನ ಅವು ನೆಕ್ಕೆ ವೇದಿಕೆಗೆ ಏನು ಅನ್ಪಿನಿ ಚಾವಡಿಯದು ಎಸ್ ಇತ್ತೆ ನಮ್ಮ ಚಾವಡ್ಡುಲ್ಲೇರಿ ಎನ್ನ ಪೊಪ್ಪ ಅಮ್ಮ ಎನ್ನ ಬೊಪ್ಪ ಅಮ್ಮ ಪೊಪ್ಪ ಅಮ್ಮ ಓಲ್ ಮಾರೆ ಓ ಅವು ಅವು ಒಂದು ವೇದಿಕೆ ಉಳ್ಳೇ ಇರುತ್ತೆ ಬರ್ಪೇರು ಬಿನ್ನೇರು ಎಸ್ ಇತ್ತೆ ನಮ್ಮ ವೇದಿಕೆ ಡುಲ್ಲೇರು ಕರೀನಾ ರಡ್ಡು ಸರತ್ತ 17 ಕಥೆಯಲ್ಲ ಜೀವನ ಪಂಪಿರಂಜಿ ಎಡ್ಡೆ ಕಾರ್ಯಕ್ರಮಕ್ಕೆ ಹೈಯೆಸ್ಟ್ TRP ತೆಗೆದಿತ್ತು ಅಂಚನೆ ಅವೇ ಇನಿ ಕುಟುಂಬ ಕುಡೋರ ಬೈದಿನ ಅಕಲಿನ ಪಾತೆರ್ಗ ಅಕಲ್ನ ದಾದ ವಿಚಾರ ಉಂಡು ಐ ನಮ್ಮ ಪಟ್ಟವನ್ಗ ಒಂದು ಇದು ಕಥೆಯಲ್ಲ ಜೀವನ ಸಂತೋಷ್ ಯಾವ ಹತ್ತು ಮಾರ ಇದನ್ನ ಮರ ಉರಿಯ ಬೈದಿನ ಕುಡೋರಿ ಒಳ್ಳೆ ಹೆಚ್ಚಿನ ಮಾರೆ ಬರ್ದ 2 ಜನ ವೈದ ಮಾರೆ ಆಯೋಲ್ ತಿಕ್ಕೊಂದು ಓ ಮಾರಿ ಈ ದಾದಾಲ್ ಹೊರ ಬಲ ಮಾರೆ ನೈನನ್ನ ಮೈಕದೆ ಪನ್ಪುಣ್ ಸೊಂಟೋ ಕಟ್ವೆ ಬೂರ್ನ ಸೀನುಂಡ ಯಾನು ಸೊಂಟೋಗು ಬಾಟ್ಲಿ ಕಟ್ಟದು ಏತೋ ಕೊಟ್ಟು ಬೂರ್ದೇನ್ ಎನ್ನ ಬಾಟ್ಲಿ ತರಿಜಿ ಯಾನ ಮೈಕ ದರಿವ ಎಂಕಿ ನಿಕಲ ಚಾನಲ್ ಬೆಚ್ಚ ನಿಂಗೆ ಮೈಕನ ಬಿಡ್ಚಾಂ ಬೋರ್ಡ್ ಮಾರ ಪಾತಿರ್ನ ಕೇನುಚ್ಚ ಕಾರ್ಯಕ್ರಮ ಈಗಲ ಟಿವಿ ಬರ್ಬಿಡು ಐಕ್ ಕುಲ್ಗನ ಯಾನು ಕುಳ್ದೆ ಬತ್ತೀನಿ ಒಟ್ಟಿಗೆ ಕುಳ್ಗ ಪೋಯಿ ಅಂಚತ್ತು ಮಾರ ಚಾರ್ಡ್ ಮುಲ್ ಕುಲ್ಗ ನಾನು ಈ ಪ್ರೋಗ್ರಾಮ್ ದ ಆಂಕರ್ ಅಯ್ಯನ ಆಂಕರ್ ಯಾನ್ ಟ್ಯಾಂಕರ್ ಆಂಕರ್ ಅನ್ನ ಮಾಸ್ಕ್ ದೆಪ್ಪು ಪಾತೆರ್ನ ಕೇಂಚಿ ಹೌ ಗಟ್ಟ ಮಾರ ಗಡ್ಡನ ಎಂದ ಪನ್ನಗನ ಮನೆ ಮುಲ್ ಟಿವಿದ ಪ್ರೋಗ್ರಾಮ್ ಮರ್ಲು ಗಟ್ಟರ ಬಲ್ಲಿ ಓಕೆ ಅನ್ನು ಸರಿ ಕುಲ್ಲು ಬೊಕ ಬೊಕ ಪನ್ಲೆ ಬ್ರೋ ಅಂಚತ್ತು ಮಾರ ಬೊಕ ಈ ಎಂಚೊಲ್ಲ ಜೀವನ ಜಿಯೋ ನೋಡಿ ಅನ್ನ ಆ ಟೈಮ್ ಪನ್ನಾಗ ಸಪುರ್ ಎತ್ತೆ ಇತ್ತೆ ತೋರೊಲ್ಲೆ ಅಂಚತ್ತದ ಈ ಜೀವನಗದ ತೊಂದರೆ ಜಾನಿಗೆ ಜೀವ ನೋಡುದಾನೆ ತೊಂದರೆ ಜಾಲಿ 10 ಸಾವಿರ ಕೊರ್ಪೇರು ಇನಿ 3 ಜನ ಪಟ್ಟಿರಲ್ಲ ಸುಲಭ ಅಂಚಪುರ ಅಧಿಕ ವರ್ಷ ಬರಲಿ ಅವೇ ಕುಸಿಟಲ್ಲ ಆರು ದರ್ಕ ಬಡ್ಕ ಬಾಡೊಂದು ಒಂಜಿ 500 ಜಾಸ್ತಿ ಕುಣ್ಣು ಕುಸಿಟಿಲ್ಲ ಅಂಚಪುರ ಅಧಿಕಾಸ ಬರಲಿ ಇದು ನಿಕ್ ಮಂಡೆ ಸಂಬಂಧ ಇಜ್ಜೆ ಒಂಜಿ ಕಾರ್ಯಕ್ರಮ ಒಂಜಿ 4 ಜನ ತೂಪಿನ ಪೋಯ್ಯ ಖಾಲಿ 4 ಜನ ತೂಪುನಿಗೆ ಅಂಚತ್ತು ಮಾರ ಸಾರಗಟ್ಲೆ ಲಕ್ಷ ಗಟ್ಲೆ ಬರೋ ಯುಕ್ರೇನ್ ಬರೋ ತೂಪೇರು ಯುಕ್ರೇನ್ ಯುದ್ಧ ತೂಪುಂಡು ಲಕ್ಷ ಗಟ್ಲೆ ಜನ ತೂಪೇರಿ 4 ಜನ ತೂಪಿನ ಪ್ರೋಗ್ರಾಮ್ ಈ ನಮ್ಮಂಡೆ ಪರ್ದು ಬೈದಿರ್ತು ಈಗ ಮಂಡೆ ಸಂಬಂಧ ಜನ ಓ ಖಾಲಿ ಪರ್ದು ಬೈದತ್ತು ಪರ್ದು ಬೈದತ್ತು ಇನ್ನು ಒಂಜಿ 11 ಬೈದ ಹಂಚಪುರ ಅಲ್ಲ ಇವಳು ಜನಕುಲ್ಪುರ ತೂಪೇರು ಮಾರೆ ಹಂಚ ಇದು 19 ಓ ಕಟ್ಟು ಮಲ್ತಂಡ ಈ ತೋರಿದ್ದು ನನ್ನ ಕಟ್ಟು ಮಲ್ ಪೂರ ಬೋದು ಅಂಚಪುರ ಇಜ್ಜವು ಅಂಚಪುರ ಚಾನಾಡು ಪುರ ಅದೇ నేను పన్నగనే పండే నా మరలు కట్టొచ్చి మారే మూలపుర తొయ్యపోచింది ಇದು ತೊನ್ನೆದ್ದೆ ಅಂಡೆ ಬೊಕ ಪೋನಾ ಕೊರ್ಲೆವೆ ಪೋನಾಗ ಮಣ್ಣು ಕೊರ್ವೆ ಥ್ಯಾಂಕ್ ಯು ಹೆಂಗ್ ಕೊರ್ಚೆ ಏನೇ ಅಂದೆ ಹೆಂಗ ಪೂರ ಕೊಡಿಲ್ಲ MC ಗೆ ಪೋಯಿ ನಲ್ಪ ಪೂರ ಕೊರ್ಪೇರಿ MC ಬೇತೆ ಎನ್ನ ಮಾಲ್ ಬೇತೆ ಪೂರ ಕೊಡಿಲ್ಲ ಕೊರ್ಪೇರಿ ಇರು MC ಪುರ ಮಲ್ಪೋರ MC ಪುರ ಮಲ್ಪೇರಿ ಇರ್ನ ಅಂಚ ಅರ್ನ ಲೆಕ್ಕ ಬರ್ಪುಜಿ ಪಂಚವರ್ಣದ ಪುಂಚದ ಮತ ಅವು ಬಾರಿ ಬಂಗೋಣ ಅರಡಚೂರು ಕಲ್ಪೋಡಲ್ಲ ಇವಳು MC ಪುರ ಮಲ್ಬೇಕು ಅಂಚ ಮೂಲ ಇಜ್ಜಿಗದ ಹೆಂಗೆ ಮೆಲ್ಲ ಮೂಲಿಜ್ಜಿಗೆನಾ ಮೂಲಿಜ್ಜಿಗೆ ಐಕೆ ಆಡದೆ ತೊನ್ನಿ
ಯಾನಿನಿ ಪರೊಂದು ಬೈದಿಂದ ಗೊತ್ತುಂಡೆ ಬ್ಯಾಗ್ ಈರ್ ಮೂರನಿ ಒಂಜಿ ವಾರ ತುಂಬು ಕಾಲ್ ಮಲ್ತಾರ ಅಂದು ಒಂಜಿ ವಾರ ತುಂಬ ಕಾಲ್ ಮಲ್ದೆ ನಿಕ್ಲೇನ್ ಚಾನಲ್ಗೆ ಲೆಪ್ಪ ಲೆಪ್ಪ. ಅಂಚಾನ್ ಪರ್ಪನ ಒಂಜಿ ವಾರ ಗ್ಯಾಪ್ ಬಿಡ್ದಿತ್ತೆ ಅಂದು ದಾಯ ಡಾಯ್ ಬುಟ್ನಿ ಬಂಡಾಗ ಇನ್ನಿದೆ ಪರ್ನಿ ಬಂಡಾಗ ಇಡೇ ಬರ್ತದೆ ಯಾನು 3 ವರ್ಷ ಅಂಚ ಆನಿವರ್ಸರಿಗೆ ಪರ್ನ್ಯ ಹೆಂಚಿನ ನಾನು ವೆಡ್ಡಿಂಗ್ ಆನಿವರ್ಸರಿಗೆ ಎಂದೆ ಬರ್ತ್ಡೇಗೆ ಎಂದೆ ಬರ್ಪಿನ ಬುಡ್ಪಿನಲ್ಲ ಆನಿವರ್ಸರಿ ಉಂಟು ಅಲ್ಲಿ ಕುಸಿಟ್ಟು ಪರ್ಪು ಅಂಚ ಫಲ ಏನಡ ಪನ್ನೊಂದಿತ್ತೆ ಅಂಡ ಈರ ದಾಲ ಪನ್ಪುಜಾರ ದೇ ಎಂಚಿನ ಪನ್ಪಿನಿ ಆಗ ಏತು ಪನ್ಪಿನ ಮಲ್ಲೆ ಪಂಡಜ್ಜಿ ಇತ್ತು ಒಂಚೂರು ಚೂರು ಕಮ್ಮಿ ಮಲ್ದೆ ಪರ್ಪುನ ಇತ್ತೆ ವಾರಗು ವರ ಅವೆಡ್ಡೆ ವಾರ ವಾರ ವಾರಡೊರೆ ಬಾರಿ ಅಡ್ಡೆ ಯಾನು ದೇಪಂಡ ಅನ್ನೆ ಎಂಕ್ ಪೊಪ್ಪ ಎತ್ತಿಲೆಕ ಪಂಡ ಪೊಪ್ಪನ ಸ್ಥಾನ ಡಾಯ್ ಉಲ್ಲೆ ಯಾನ್ ಆಯನ ಪಾತೆರ ಯಾನ್ ಕೇನ್ವೇನ್ ಯಾನ್ ಬಂಡ ಆಯ್ ವಾರಗೊರ ಪರ್ರೆ ಬಂತೇತ ಅಂಚಾನ್ ವಾರಗೊರ ಮಾತ್ರ ಪರ್ಪುನೆ ಎಡ್ಡೆ ವಾರಗೊರ ಬರೋಡು ಅವು ಬಾರಿ ಅಡ್ಡೆ ಏಪೊಬ್ಬರ ಬರ್ಪಾರು ಯಾನ್ ಇನ್ನಿ ಸೋಮವಾರ ಪರ್ಂಡ ಎಲ್ಲನ್ ಸೋಮವಾರ ಎಡ್ಡೆ ಕರೆಕ್ಟ್ ఒక ఎల్లంజి అంగారే పొండ ఎల్లంజి అంగారే ఒక ఎల్లంజి బుధార పొండ ఎల్లంజి బుధార ఎల్లంజి గురువార గురువార శుక్రవాರ శుక్రవాರ ಶನಿವಾರ ಶನಿವಾರ ಐತಾರ ಐದು ದಿನೋಲ ಬರ್ಪೇನ್ ಪಂಡ್ರೆ ಅವು ಬೆಚ್ಚ ಬಜೇರೆ ಕಂಚ ಅತ್ತ ಈರ್ ಪರ್ಪು ಕ್ವಶನ್ ಬರಕೆ ನೋಡು ಹಲೋ ಈರ್ ಪರ್ಪು ಜಾರ ಯಾನೆ ಏರ್ಲ ಒತ್ತೆ ಮಲ್ತನ ಬರ್ಪೇನ್ ಅಂಚ ಒತ್ತಾಯ ಮಲ್ಪೇರ ಐಕ್ಕೆ ದಾದಾ ಒಂಜಿ ಜನ ದೀತೀನಿ ಒತ್ತಾಯ ಮಲ್ಪೇರ ಒತ್ತೆ ಮಲ್ಪೇರಿಂದ ಜನ ಈರ್ಲ ಹುಷಾರಿಲ್ಲ ಯಾನು ಸರ್ ಏನು ಕೆಲವು ಕ್ವಶನ್ ಬರಕಿರ್ಪೆ ಒಂದು ಕರಿಸತಿ ಈರ್ ಬಣ್ಣಗ ಈರ್ ಪರ್ಪೂಜಿ ಬಂದಿತ್ತಾರೆ ಇತ್ತದಾನೆ ಬರ್ನಿ ಅವೇ ಕುಸಿಟ್ಟು ಜಾಲಿಡ್ ಪರ್ನ ಚೆಂಚಿನ ಅವಸ್ಥೆ ಮಾರೆ ಅಂಚ ಬೊಕ ಏನ ಬೊಡೆದಿಲ್ಲ ಬತ್ತಿತ್ತೇರ್ ಪೋಯ್ಸತ್ತಿ ಪೋಯ್ ಸತಿ ಕರಿಸತಿ ಇರ್ನ ಬೊಡೆದಿ ಬತ್ತಿತ್ತೀರಿ ಈ ಸತಿ ದಾನೆ ಇರ್ನ ಬೊಡೆದಿ ಬೈಜೀರು ಓ ಮೇರೆ ಟಿವಿ ದಾರೆ ಟಿವಿ ದ ಟಿವಿ ದಾರಿ ಏನು ಹುಷಾರಿದ್ದಾರೆ ಹುಷಾರ್ ಜತ್ತೆ ಟಿವಿ ದಾರ ಟಿವಿ ದಾರ ದೇ ಸಾಯಿರ್ ಮೇರ ಸತ್ಯ ಪಂಡ ನಂಬರ್ ಆಯ್ ಮುಲ್ತು ಪೋಯ್ ಜನ ಮೂಜಿ ವರ್ಷೋಡು ಮೂಜಿ ಮದಿಮೆ ಆತೆ ಮೂಜಿ ಎಕ್ಲ ಡೈವರ್ಸ್ ಕೊಡ್ದೆ ಒಂದು ಮೂಜಿ ಈ ಪಂಡ ನಂಬರ್ ಲಾಸ್ಟ್ ಒಂದು ಮುರಣ ಮದ್ಮೇಜ ಆಕುಲು ಎಂಚಿನ ರಿಚ್ಚಿ ಈರ್ ಮೀನ್ದೆ ವಾ ಕಾಸ್ತ ಕುಲಿಯೇ ಆಕುಲು ಬ್ಯಾಗ್ 15 ಪೌಂಡ್ ಬಂಗಾರ ಪಾಡ್ತೀರು 10 ಪೌಂಡ್ ಒಂದು ಪರ್ತ್ ಗಾಲಿ ಮಲ್ತೆ ಮಂಡೆ ಸಹ ಮಂಡೇರಿಗೆ ಬೊಕ 5 ಪೌಂಡ್ 5 ಪೌಂಡ್ ನಾನು ತೆತ್ತಿತ್ತೆ ಜವಾಬ್ದಾರಿ ಬಂಡವು 5 ಪೌಂಡ್ ತೆತ್ತಿತ್ತೀರಿ 5 ಪೌಂಡ್ ದಾದ ಅಲ್ತಾರ ಅವು ಯಾನ್ ಪರ್ತ್ ಕಾಲಿ ಮಲ್ತೆ ಇಕಲ್ನ ಪೂರ ರಣ ಕುಡಿಕಲ್ನೇ ಫ್ಯಾಮಿಲಿ ಒಂದು ಪಲ್ಲೆಗ ಜೋಕುಲು ಜೋಕುಲು ಉಲ್ಲೇರ್ ಏತ್ ಜನ ಉಲ್ಲೇರಿ ಇನ್ನಿ ಮುರಣಿ ಸುಮಾರು ಇತ್ತೇರಿ ಇನ್ನೊಂದು 4-5 ಜನ ಕೊಡು ಅಕ್ಲ ಆತಿಗೆ ಪಾತಿರೊಂದು ಉಲ್ಲೇರಿ ಅಂದ್ರೆ ಮೇರೆ ಟಿವಿ ದಾರೆ ಫಸ್ಟ್ ಬಿಡದಿ ರಡ್ಡು ಜೋಕುಲ್ಲೇ ಅಂದ ಪಲ್ಲೆಗ ಫಸ್ಟ್ ದಾದ ಪುದರ್ ದಾದ ಜೋಕುಲ್ನ ಫಸ್ಟ್ ದ ಬಡಿದಿಗೆ 2 ಜನ ಜೋಕುಲು ಪುದರ್ ಆದ್ಯಲ ಪ್ರಾದ್ಯಲ ಫಸ್ಟ್ ದ ಬಡಿದಿಗೆ 2 ಜನ ಜೋಕುಲು ಆದ್ಯಲ ಪ್ರಾದ್ಯ ನನೊಂಜಿ ಆತುನ ಬಾರಿ ಶೋಕದ ಬುದರ್ದಿತ್ತು ಇಲ್ಲಿ ಎಂಜಿನ ವಾದ್ಯ ಬಗೆಂಜ ಬಡಿದಿನ ಬುದರೆಂಜ ಬಡಿದಿನ ಪುದರ್ ಬಲ ಆದ್ಯ ನಿಖಿಲ ಪೂರ ಧ್ಯಾನನ ದ್ಯಾ ಸರಿಯಪ್ಪ ಒಂಚೂರು ವಿರಾಮ ಕೊಡ್ಕ ಸಂತೋಷ್ 2 ಸ್ಟಾರ್ ಅರ್ಪಣೆ ಮಲ್ಪುಣ ನನಾತ್ ರಾಮಣ್ಣಡ ಪಾತಿರ್ಗ 5 ದುಂಬು ಒಂಜಿ ಎಲ್ಯ ಬ್ರೇಕ್ ನನ್ನ ಮಾಲ್ಗು ಅವು ಕಟ್ ಮಾಡ್ಬೇಕು ಗಡ್ಡಡುಂಡ ಗಡ್ಡ ಚೂರು ಕಟ್ ಮಾಡ್ಬೇಕು ಎಸ್ ಪರ್ದಾಯ ಬಕ್ಕ ಬ್ರೇಕ್ ಆಯ ಬಕ್ಕ ಕುಡಾತ್ ರಾಮಣ್ಣ ಪಾತಿರ್ಗ ಬಲಿ ಅವು ಕಟ್ ಮಾಡ್ಬೇಡ ಅವು ಚೂರು ನೀನು ಕಟ್ ಮಾಡ್ಬಲೆ ಬಕ್ಕೊಂಜಿ ಕೇರ್ ನೀರ್ಡ ಇತ್ತೆ ಆಗ ನೆರಿಯ ಎಂಚಿನ ಚಾನಲ್ ಬೈದೆ ನಮಗೆ ನೆರ್ಪುಣತ್ತೆ ಆಯ್ತು ಏಳು ಸರ್ತಿ ಬಂದ್ಪುಣಿ ಇದಕ್ಕೆ ಎಂಗ್ಲ ನನ್ನ ಜಿಲ್ಲೆಯಲ್ಲಿ ತೊಂಬೈತಾರು ಆ ಎಂಜಿ ಪರ್ಪುಣ ಬುಡ್ಪುಣೆ ಮಾರ ಇದಕ್ಕೆ ನಾನು ಮಂಡೆ ಸರಿಜ್ಜೆ ಕೇಳಿ ನಾನು ಯಾಕೆ ಇದಕ್ಕೆ ಮಂಡೆ ಸರಿಜ್ಜೆ ಮೆಲ್ಲಾತೀರು ಮೆನ್ನಾಯಿ ರೇಸರ್ ಎಂಕಲ್ ಒತ್ತು ರೇಸರ್ ಎಂಕಲ್ ಒತ್ತು ನಿನ್ನ ಸಾವ ನಿನ್ನ ಅಂದ ಮೆನ್ನಾಯಿ ಯಾಕಂದ್ರೆ ಬಾರಿ ಮಲ್ಲ ಬಾತಿರುಂದಿ ತಂಬಿ ಕ್ಯಾಪ್ಟನ್ ರಿಪೆ ನಿನ್ನ 5 ಪೌಂಡ್ ಮುಕ್ಕು ತಿಂದು 5 ಪೌಂಡ್ ಮುಕ್ಕು ತಿಂದು ನಾಯಿ ಏನು ಸಾವೇ ಅಂದೆ ఒక ಎಂಕ ಆಪುಜಿ ಅಕುಲ್ ಪುರ ಇಂಜಿನೇ ಕುಲ್ದೀನಿ ಅಕುಲ್ ಪುರ ಇಂಜಿನೇ ಕುಲ್ದೀನಿ ಅವಳು ಪುರ ಚಾರಡ್ ಪುರ ಇಂಜಿನೇ ಅಂದೆ ఒకరి ಇಂದ ಇಂಜಿನ నా అమ్మారు పొట్టండి నేను అన్నామే నాయి ఒక రాపూజీ ఆ జోకులు పర ఇంజిన్కి పోయింది నగిలి ఓదరాపూజ జోకులేకి ఓదోడు ఎట్ట భవిష్యత్ ఎట్ట జనవుడు జోకులు అక్కడ ఓదే బాలే నిన్న కామర్స్ ఆహా ఎన్న ఆర్ట్స్ నిన్న లార్స్ నిన్న ఆర్ట్స్ ఎన్న లలిత కలార్స్ ಪ್ರೋಗ್ರಾಮ್ ಮಾಲ್ ಮಿಕ್ಸ್ ಆದನ
ಓ ಯಾ ನೆಂಜ ಪಾತಿರಂದಿಲ್ಲ ಮರೆ ಹೆಚ್ಚಿನ ಪಾತೆ ನೀರು ಎಸ್ ಸಂತೋಷ್ ಜಾವ್ ಸಂತೋಷತ್ ಅವು ಸಂತೋಷ ಆಯ್ತು ನೆಟ್ ರೋಹನ್ ಮಾತು ಯಾ ನಿಗಡ ಕೇಂದ್ರ ಹಿಂಗ್ ಮರತ್ತಿ ಓಪಿನ್ ಮಾರಿ ಇಂಜ ಕೇನುಡು ಬೋವೆ ನೆಕ್ಸ್ಟ್ ಬೊಡೆ ದಿನ ಬಗ್ಗೆ ಕೇ ನೋಡಿ ರಾಕದಿನ ಬಗ್ಗೆ ದಲ ಪುರ ಕೇ ನೋಡಿ ಎಂಚ ಇಂಕೊ ಬಗ್ಗೆ ಒಂಜಿ ಪನಿಯರ ಆಪುಂಡು ಯಾ ನಾ ಓದ್ಕೇನು ಈಗಲಗೆ ಡೈವರ್ಸ್ ಆತನ ಬಡಿದಿನ ಡೈವರ್ಸ್ ಆತೀನಿ 3 ಜನಕ್ಕೆ ಡೈವರ್ಸ್ ಕೊಡ್ತೇನೆ ಡೈವರ್ಸ್ ಕೊಡ್ತಿದ್ದೆ ಡ್ಯಾಗ್ ಅಲ್ಲಿ ನಾಯಿಗೆ ಹಾಕಿದ್ರೆ ಹಾಕದಲ್ಲ ಒಂದಿನ ಪೊಕ್ಕಡೆ ದೇವರನ ಜೀರ ಪಂಡ ನಂಬರ್ ಇರೆಗ್ ಮದ್ಮೆ ಆತ ಇರೆಗ್ಲ ಮದ್ಮೆ ಅಂಡ ಗೊತ್ತಾಪನ್ ಗೊತ್ತುಂಡೆ ಎಂಕ್ ಒಂಜಿ ದಿನ ನಾಯಿಗೆ ಹಾಕಿಲಕ ಹಾಕದಲ್ಲ ಬೊಡೆದಿ ಡ್ಯಾಗ್ ಹಾಕಿಂದೆ ಒಂಜಿ ದಿನ ಸಮಾಕಿನಿ ಈರು ಬಡಿದಿ ಬೊಡೆದಿಗೆ ಎತ್ ಬೊಕ ಬೊಡೆದಿ ಹೆಂಗ್ ಹಾಕದಿ ದಾನ ಹಾಕಿಂದ ಹಾಕದಿಂದಾಲ ಜನ್ನದಾಲ ತಪ್ಪಿಜ್ಜಿ ಗೊತ್ತುಂಡೆ ಯಾ ಸತ್ಯ ಅನ್ ಬೆನ್ನದಾಲ ತಪ್ಪಿಜ್ಜಿ ಈ ತಪ್ಪಿತ್ತ 4 ಜಂಡ ಕೇನ್ಲೆ ಯಾನ್ ಪನ್ನ ಪಾತೆಡ್ದಾಲ ತಪ್ಪಿತ್ತನ ಪನ್ಲೆ ಯಾನ್ ಬೊಡೆದಿರ ಬೈಯಡ ಬತ್ತು ಈತೆ ಪಂತಿನಿ ಎಂಜವಂಡ 200 ಕೊರ್ದು ಪುಷ್ಪಗ ಪೋದು ಬತ್ತೆ ಕಾಕುನ ತೆಕಿರು ನಿಕುಲ್ ದಾದ ಬನ್ನಿ 200 ಕೊಡ್ತು ಅಂಚತ್ 200 ರೂಪಾಯಿ ಟಿಕೆಟ್ ಕೊರ್ದು ಪುಷ್ಪ ಪಿಕ್ಚರ್ ತೂದು ಬತ್ತೆ ನಿಕುಲ್ ಉಲ್ಟೆ ಎನ್ಯಾರ ಅಂದದ ಅಂಚತ್ತು ಕೂಡ ಬೊಡೆದಿಗ್ರೆ ಕೋಪ ಬತ್ತನತಿ ಬೊಡೆದಿ ಕೋಪ ಬತ್ತನ ರಾಜ್ಮಲ್ ಪೋಡತ ಐಕೆ ಅನ್ ಕೂಡ ಅಲ್ಲೇನು ಪಿಕ್ಚರ್ ಲೆತ್ತ ಬೊಡೆದಿಗ್ ಕೋಪ ಬತ್ತಿ ಕೂಡ್ಲೆ ಹಾ ದಾದಾಪುಂಡು ಇಲ್ಲಲ್ ಮತ್ತ ರಂಬ ರೊಟ್ಟಿ ಮತ್ತ ಆಪುಂಡು ಗೊತ್ತ ನಂಚೆ ನನ್ನ ರಾಜ್ಮಲ್ ಪೆರ ಪಿಕ್ಚರ್ ಲೆತ್ತ ಪೋಯ ಪುನೀತ್ ರಾಜ್ಕುಮಾರ್ನ ಪಿಕ್ಚರ್ ಅಂದ ಪುನೀತ್ ರಾಜ್ಕುಮಾರ್ನ ಪಿಕ್ಚರ್ ಒಂದೇ ನವರತ್ನ ನವರತ್ನ ಎಂಚಿನ ನವರತ್ನ ಪಂಡ ದುಮನಾನಿ ಪರ್ತೆ ಅಂಚ ಮಂದೆ ಬಾರ ಪಿರಿಯಾರೆ ನವರತ್ನ ಹತ್ತು ಮಾರ ಅವು ಯುವರತ್ನ ಮಾರ ಅವು ಯುವರತ್ನ ಅವಕ್ಕೆ ಬೆಚ್ಚೋಡು ಅಲ್ಲಿ ಸೀದಲ್ಲಕೊಂದು ಅರ್ಧೋಡೆ ಪೋಯಲ್ ಕುಡಂಜಿ ಪಿಕ್ಚರ್ ಲೆತ್ತ ಪೋಯ ಓ ಪಿಕ್ಚರ್ ಅವು ಎಸ್ ನಾವು ಒಂದು ಕೊಜಪ್ಪು ಎಸ್ನ ಕೊಜಪ್ಪ ಬೆತ್ತದ ಕೊಜಪ್ಪು ಎಸ್ನ ಪೊಸತ್ ಪಿಕ್ಚರ್ ಕೊಜಪ್ಪಿ ಅವು ಕೊಜಪ್ಪ ಹತ್ತು ಮಾರ ಅವು KGF ಮಾರ KGF ಮಾರ KGF ಐಟ್ ಅಂತೆ ರಾಜಲ್ ಬೊಡೆದಿ ಖುಷಿ ಅಂಡ ಆಲ್ ರಾಜಲ್ ಐರ್ದು ಬೊಕ್ಕೊಂಡದಿ ಆಂಡಲ ಡೈವರ್ಸ್ ಆಯ್ಕೊರ್ನಿ ಗೊತ್ತುಂಡೆ ಒಂಜಿ ಬೊಡೆದಿ ಪಂಡಿ ಬೊಕ ಕಂಡನಿ ಅನ್ನು ಸೋಕುಡು ತೂವೋಡು ಅಂದೆ ಯಾನ್ ಆನಿ ಪನ್ನಗಲ ಪಂತೆ ಇರೆಗ್ ಫಸ್ಟ್ ಸೀಸನ್ ಪನ್ನಗಲ ಪಂತೆ ಎನ್ನ ಬೊಡೆದಿ ಗುಂಡತಿ ಸೀರಿಯಲ್ ತೂಪುನ ಮರಲು ಧಾರಾವಾಹಿ ತೂಪುನ ಮರಲು ಒಟ್ಟಾರೆ ದಾಯರ್ ತೂಪು ದೇ ಓ ಟಿವಿ ಅತ್ತು ಸಾರಿ ಟಿವಿ ದಾರ ಒಂಜಿ ಪೊಂಜೋಲೆ ಬೇರೆ ಮಲ್ತು ಒಂಜಿ ಬೇನೆ ಬಸರ್ ಬಂದು ಪೂಜಾ ಒಂಜಿ ಧಾರಾವಾಹಿ ತೂಪೆರಪ್ಪ ಅವಿನ ಆತ ಮಲ್ಲ ಇನ ಮಲ್ಪುನು ಪೆಟ್ಟಲಡೆ ಬಾದು ಮೇ ಮೈಸೂರಿ ಬಾ ತುಂಬೊಪ್ಪುನಿ ಸಹಜ ಮಾಮೂಲಿ ಮಾರ ಎಂಜ ಸಹಜಿ ಮರಲ ಸಹಜ ಒಂಜಿ ಕಂಡನಿ ಬಂಗೋಡು ಪರ್ದು ಬನ್ನಾಗ ಓತಾನದಿ ಕಣ್ಣನಿ ಒಂಜಿ ಪರ್ದು ಬನ್ನಾಗ ಎಂಚಿನ ಮೇ ಬೇಲೆ ಅಲ್ ತಲ್ಪಿನಿ ಬಂಗಾಡು ಬೇಲೆ ಅಲ್ ಎಂಚಿನ ಬಾತಿರ್ನಿ ಎಂಚಿನ ಸಾವಿ ನಿಕಲ ಅಂದೆ ಅಂಚ ಒಂಜಿ ಒಟ್ಟಾರೆ ಒಂಜಿ ಕಣ್ಣನಿ ಬನ್ನಾಗ ಧಾರಾವಾಹಿ ತೂಪುಂಡು ಬೇತೆ ಬೇತೆ ಚಾನಲ್ ಬೇತೆ ಬೇತೆ ಧಾರಾವಾಹಿ ಓ ಮಾತ ಒಂಜಿ 7 ಗಂಟೆ ಅನಗುಂಡತಿ ಜೀ ಕನ್ನಡಡು ನಿನ್ನ ಅಮ್ಮ ಗಂಟು ಏರ್ನೆ ನಿನ್ನ ಅಮ್ಮ ಗಂಟು ಏರ್ನು ಅವು ಜೀ ಕನ್ನಡ 7 ಗಂಟೆ ನಮ್ಮ ಗಂಟು ಅವು ನಿನ್ನಮ್ಮ ಗಂಟತ್ತಿ ಅವು ಬ್ರಹ್ಮ ಗಂಟು ಬ್ರಹ್ಮ ಅಂತ ನಮ್ಮ ಗಂಟು ಧಾರಾವಾಹಿ ಪೊಂಜನಕಲ್ನ ಆತದ್ದು ಕುಡೊಂಜಿ ಅವು ಒಂದು ಮೀಂದ ರಾಶಿ ಹೆಚ್ಚಿನ ಅಂಶ ಬಂದರಡ ಅದು ಕೊಡು ಮೀಂದ ರಾಶಿ ಏ ಓಯ್ ಅವು ಮೀಂದ ರಾಶಿ ಹತ್ತು ಮಾರಾರ ಅವು ಮಿಥುನ ರಾಶಿ ಉಲ್ಲ ಧಾರಾವಾಹಿ ಬೊಕ್ಕೊಂಜಿ ದಾರ ಎಡ್ಡೆತ್ತು ನಾವು ಒಂದು ಗಟ್ಟಿ ಮೀಲ ಪಂಡ ಕುರೆ ಎತ್ತಿ ನೋಡು ಗಟ್ಟಿ ಮೀಲ ತೆಲ್ಪು ಮೀಲ ಅಂದ ಹೆಂಗೆ ಅಂದೆ ಗಟ್ಟಿ ಮೇಳ ಮಾರಾರೆ ಗಟ್ಟಿ ಮೇಳ ಈ ಪಂಡ ನಂಬರ್ ಎನ್ನ ಬಡಿದಿ ರಾತ್ರಿ ತೂದು ಕೂಡ ರಿಪೀಟ್ ಕಾಣೆ ತೂಪುನಿ ಗಟ್ಟಿ ಮೀಲೋನು ತೂಪುನ್ ಕಾಂಡೆ ಚಾಗ ಗಟ್ಟಿ ಮಲ್ಪುನಗ ಅಲ್ನ ಗಟ್ಟಿ ತಿಂದು ನೋಡದೆ ಕಾಂಡೆ ಗಟ್ಟಿ ಹೋಗುನ್ ಬಂಗಾರ ಈ ಪೋ ತೂವೋಡೈನ್ ಅತ್ತೆ ದಾರಾಯಿ ತೂವೋಡು ಬೊಕ್ಕೊಂಜೆಡ್ಡೆ ಒಂದು ದಾರಾಯಿ ಕುರ್ಲಾರಿ ಓ ನಾವು ಕುಸಲ್ದ ನಿಕ್ಲನ ಅದು ಓ ಅವು ಕುರ್ಲಾರಿ ಅತ್ತಿ ಅವು ಕಿನ್ನಾರಿ ಅವಳದಾರೆ ಎಂಜಿನ ಐಟ್ ಅವು ಮಕ್ಕರುಂಡು ಲಾಸ್ಟ್ ಗುಂಡತಿ 7 ಗಂಟೆಗೆ ಒಂಜಿ ಭೂತ ಓ ಶಿವದೂತ ಗುಳಿ ಅವು ನಾಟಕ ದಾರಾಯಿ ಭೂತ ಹೂವಿಯ ಭೂತ ಓ ಅವು ಭೂತ ಅತ್ತಿ ಅವು ಗೀತ ಆಯ್ ದಿಂಗದೇನ ನಾಳೆ ಮಗುರುಜಾಯ ಗೀತ ಐಟ್ ಲಾಸ್ಟ್ ಗೆಂಕುಲು ಉಂಡದೆ ರಾತ್ರಿ ಕಣ್ಣನಿ ಬಡ್ದಿ ಪೂರ ಉಂಡು ದಾಯ ಬೊಕ್ಕ ರಾತ್ರಿ ಒಟ್ಟಿಗೆ ಜೊತೊಂದು ತೂಪುಂಡು ಗೊತ್ತುಂಡೆ ಅವು ಒಂದು ಪೊರೆಳಿ ಮನಸ್ಸಾಗಿದೆ ಹೆಂಚಿನ ಪೊರೆಲಿ ಇನ್ನ ಪೆರ್ಮಾರಿಯಾ ಅವು ಮರಳಿ ಮನಸ್ಸಾಗಿದೆ ಅಂಚಿನ ಮಾತ ಧಾರಾವಾಹಿ ತೂಪುನ್ ಐಕ್ಯಾನ್ ಬೊಡೆದಿ ಬೊರ್ಚಿಂದೆ ಬನ್ನಿ ಸೈತ್ಯ ಪೋಡಾಲು ಎಂಕ್ 3 ಜನಗಳು ಡೈವರ್ಸ್ ಕೋರ್ನಿ ಈರು ಮೇರು ಡೈವರ್ಸ್ ಕೋರ್ನೆ ಇರ್ನ ಬಡಿದಿದ್ದಲ್ಲ ಪಂಡಿಜರ ಹಾಲೋಡೆ ಬನ್ಪುನಿ ಹಾಲು ಐದು ತುಂಬ ಡೈವರ್ಸ್ ಕೊಟ್ಟು ಬೋತಲ್ಲ ನಿಕಲಪುರ ನಾಚಿಕೆಟ್ನೇ ಫ್ಯಾಮಿಲಿ ಅನ್ನೋದು ಅಂದಿ ಬಕ ವಟ್ರಾಸಿ ಮಲ್ಪುನ ಅತ್ತೆ ಇತೆ ಯಾನಿರಡಂಜಿ ಕೇರ್ನು ಇರಗಿತ್ತೆ ಮದ್ಮೆ ಇತ್ತ ಒಂಟಿತನ ಟುಲ್ಲರ್ ಇರಗ ಜೀವನದಲ್ಲ ಸಾಧನೆ ಚಾಲೆಂಜ್ ಇದಲ್ಲ ಉಂಡ ಚಾಲೆಂಜ್ ಪಂಡಗ ನೆನೆಪ ಚಾಲೆಂಜ್ ಪಂಡ ಎನ್ನ ಲೈಫ್ ಉಡನತೆ ಚಾ ಪರ್ಲೇಕ ಚಾಲೆಂಜ್ ಪಂಡ ಎಂಚ ಗೊತ್ತುಂಡೆ ಕೆಲವೆರೆಗ್ ಲವ್ ಮಲ್ಪನೇ ಒಂಜಿ ಚಾಲೆಂಜ್ ಕೆಲವೆರೆಗೆ ಲವ್ ಬುಡ್ದು ಪೋಂಡ ಇನ್ ಮರಪುನೇ ಒಂಜಿ ಚಾಲೆಂಜ್ ಆಂಡ ಎನ್ನೊಟ್ಟಿಗೆ ಮೂಜಿ ಬೊಡೆದೆಲ್ಲ ಪೋಂಡಲ್ಲ ಎನ್ನೊಟ್ಟಿಗೆ ಒಂಜೇ ಇತ್ತೀನಿ ಚಾಲೆಂಜ್
ರಾಯಲ್ ಚಾಲೆಂಜ್ ಪನ್ನಗಲ್ಲ ದಾದಂದು ಎನ್ನೋಡೆ ಅಂಚ ಒಟ್ಟಾರೆ ಈ ಪೊನ್ನುಲೆಗೆ ಬರೋ ನೆರ್ರೆ ಬಲ್ಲಿ ಒಂಜಿ ಪೊಣ್ಣನ ಮನಸ್ಸಿನ ಅರ್ಥ ಮಾಡ್ಕೊಂಡು ಪೊನ್ನುಲ ಮನಸ್ಸು ಹೆಂಗ್ ಕ್ಲೀನ್ ಅರ್ಥ ಗೊತ್ತುಂಡಿ ಪೊನ್ನುಲ ಯಾನ್ ಮೂಜಿ ಜನಕ್ಕೆ ಡೈವರ್ಸ್ ಕೊಡ್ತಿದ್ದಾನ ಅಂದು. ಹೆಂಗ್ ಕ್ಲೀನ್ ಗೊತ್ತುಂಡು ಎಂಚಂದ್ ಎಂಚ? ಪೊನ್ನುಲ ಮನಸ್ಸು ಎಂಚ ಗೊತ್ತುಂಡಿ ಸ್ಟೋರ್ದ ಅರಿತ ಲೆಕ್ಕ ಅವೇಂಚೆ ದೆಕ್ಕನಗನೇ ಗೊತ್ತಾಪಣಿ ಐದು ಏತ್ ಗುಗ್ಗುರುಂಡು ಏತ್ ಕಜ ಉಂಡು ಒಟ್ಟಾರೆ ಮತ್ತೆ ಪಾತ್ರೆ ಬಲ್ಲಿ ಗೊತ್ತಾನ ಒಟ್ರಾಸಿ ನಿಂಗು ಮಾರ್ಲೆ ಲಾಸ್ಟ್ ಟೈಮ್ ಎಲ್ಲ ಪಂತನಿ ಪರ್ಪುಜಿಂದ ಒಯ್ಕಲ ಸೇರ್ಪಲೇನಿ ಸೇರ್ಪಣತ್ತು ಬ್ಯಾಗ್ ಡೈವರ್ಸ್ ಎಂಚಾತನ್ ಗೊತ್ತುಂಡೆ ಬ್ಯಾಗ್ ನಮ್ಮ ಕುಂಟು ಕೊರ್ಪು ಜನ ಡೈವರ್ಸ್ ಅಂಚಾತನ್ ಡೈವರ್ಸ್ ಕುರು ಒಂದೆಪ್ಪು ನಾವು ಒಂದೆಪ್ಪುನ ಐಕೆ ನಾನು ಒಂದು ಒಯ್ಕಲ ಮಧ್ಯವರ್ ಜನ ಬರಲಿ ಅಲ್ಲ ಅವು ಎಂಚಿನ ಅವು ಇಂಚ ಇಡದಿಯರು ಕಣ್ಣಿಗೆ ದೀಪೇರೆ ಇಡದಿಯರು ಬಿಮ್ಮದಿಯರು ಇಡೇ ಹೋಯ್ತು ಇಡೇ ದಿಯರಂದು ಎಂಕಲ ಗೊತ್ತುಂಡು ಮಧುನು ಇಡೇನೆ ದಿಯರಂದು ಎಂಕಲ ಗೊತ್ತುಂಡು ಯಾನ್ ಇರಡೊಂಜಿ ಕೇಣಿ ಇತ್ತೆರೆಗ್ ಬೆದ್ರರ್ದು ಕುಡ್ಲಾಗ ಅರ್ಜೆಂಟ್ ಬರ್ರೆಪ್ಪುನ್ ಅಪ್ಪಗ ನೀರು ಲೋಕಲ್ ಬಸ್ ಇಟ್ಟು ಬರ್ಪಾರ ಎಕ್ಸ್ಪ್ರೆಸ್ ಬಸ್ ಇಟ್ಟು ಬರ್ಪಾರ ಯಾನು ಎಕ್ಸ್ಪ್ರೆಸ್ ಬರ್ಪೆ ದಯಪಂಡ ರಪ್ಪ ಬರ್ಪುಂಡು ಬೊಕ್ಕ ಲೋಕಲ್ ಟಕ ಟಕನ್ ಲೇಟ್ ಆಪುನದೆ ಹಾ ಅಂಚೆನೆ ಇಡೇಗ್ ಮಧುನು ದೀಂಡ ಮಂಡೆಗೆ ಎತ್ತನಾಗ ಲೋಕಲ್ ದಲ್ಲಕನೆ ಡಗ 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 ಬಂದು ಲೇಟ್ ಆಪುನ್ ಇಡೇ ಡೈರೆಕ್ಟ್ ದೀಂಡ ಎಕ್ಸ್ಪ್ರೆಸ್ ತಲ್ಲಕ ಮಂಡೆಗೆ ರಪ್ಪ ಎತ್ತುಂಡು ಒಂಜಿ ಒಟ್ಟಾರೆ ಮಂಡೆ ಸಮಾಜನ ಲೆಕ್ಕ ನನ್ನ ಮೇಲೆ ಓಡಾಡ್ಲಾಗ ಒಂದು ಪಾಡೋಡಿ ಇದೊಂದು ಸಂಗತಿ ಅಂಬ್ಲೆ ಒಯ್ಕಲ ಮಧ್ಯವರ್ ಜನ ಮೀನು ಪಾಡ್ಲಿ ಸತ್ಯವನ್ ಪಾಯ ನನ್ನ ಬುಡುಪುಲಕ ತೋಜ್ಜಿ ಯಾನೊಂದು ಎಡ್ಡೆನೊಂಜಿ ತೀರ್ಮಾನ ಮಲ್ತು ಬಂದೆ ಇನಿ ಫೋನ್ ಸೀದಾ ಮೇನ ಆಲೋಸಡ್ಗೊಂದು ಬಾಡ್ ನಾನು ಆ ಪುನಾಡ್ ಆಲೋಸಡ್ಗೊಂದು ಬಾಡ್ ಆಲ್ವಾಸಿಗಿದೆ ಒಂದು ಬಾಡು ದೇ ಆಲ್ವಾಸರು ಉಂಡತೆ ಮೋಹನಾಲ್ವೇರ್ ಇಜ್ಜಾರ ಶಿಕ್ಷಣ ಕ್ರೀಡೆಗೆ ಎಂಚ ಮಹತ್ವ ಕೊಡ್ಪೇರ ಅಂಚನೆ ಒಂಜಿ ಜೀವನ ಒಂಜಿ ಉದ್ಧಾರ ಆರೆಗೋಸ್ಕರ ಒಂಜಿ ಸಂಸ್ಥೆ ಓಪನ್ ಮಲ್ತೇರು ಅವು ಪುನರ್ಜನ್ಮ ಪನ್ಪಿನ ಒಂಜಿ ಸಂಸ್ಥೆ ಮೇ ನಡೆಯ ಇದೇ ಪುನರ್ಜನ್ಮ ಬಂಡದಾದ ಗೊತ್ತಾಂಡ ಅವಳು ಪರ್ಪುನಕ್ಲೇನು ಪರ್ಪುನ ಬುಡುಪವನ ಅಂಚಿನ ಇನ್ನು ಅವು ಏತೋ ಕುಟುಂಬಲ್ ಬತ್ತ ಅವಳು ಎಡ್ಡೆ ಅದು ಬೋತೇರು ಮಸ್ತ್ ಜನ ಇನ್ನಿತ್ತ ಬೇರೆಗಿತ್ತೆ ಅನ್ನು ಫೋನ್ ಆಗಿತ್ತೆ ಈಗ ವಿನಯ್ ಫೋನ್ ಮಲ್ಪರೆಂಡು ಮೇಲಕ್ಕೊಂದು ಅಡೆಗೆ ಬಾಣ್ಣು ಕೇಂಡ ಪಲ್ಯ ಬಣ್ಣ ಮೇಲ ಶಿಬಿರಕ್ಕೆ ಬಾಡ್ನೆ ನನ್ನ ಶಿಬಿರ ಬೋಲೆ ಸರಿಯಾಗು ಲೇಪಣ್ಣ ನಾನು ಪಲಾಯನ ಪಾತ್ರೆ అని ಕೇನೋಡ ಲೇಪಣ್ಣ ಏರ್ಲ ಇಜ್ಜಿಂದ ಇಂಕ ಮೂಜಿ ಬೊಡದೆಲ್ಲ ಇಜ್ಜಿರತ್ತ ಅಂಚ ನಾನು ನೆಕ್ಸ್ಟ್ ఆయన ತೂಡಾತ್ರೆ ನಾನು ಬೇತೇರ್ಲೆ ಗತಿಜ್ ಐಕೆ ఆయన ಆಯ್ ಪನ್ಲೆಕನಿ ಅಡೆ ಪುನರ್ಜನ್ಮ ನೆಕ್ ಶಿಬಿರಗು ಪೋಪೆ ಯಾನು ಸುರು ಪೋದು ಡಾಕ್ಟರ್ ವಿನಯ್ ಆಳ್ವೇರ್ನ ಕಾರ್ ಪತ್ತದು ಒಂಜೇ ಕೇನ್ ನಾನು ಏನಿಗೆ ಏನು ನಂಜಿ ಪರ್ಪುನ ಬಿಡ್ಪಲೆ ಏನನ್ನು ಉದ್ಧಾರ ಮಲ್ಪಲೆ ಅಂಚತ್ ಯಾನು ಡಾಕ್ಟರ್ ವಿನಯ್ ಆಳ್ವೇರ್ನ ಕಾರ್ ಪತ್ತು ಒಂಜೇ ಕೇನಿ ಎಲ್ಲರ ಪಕ್ಕ ಪರ್ಪುನ ಬಿಡ್ಪೆ ಇನ್ನು ಒಂಜಿ 90 ಕೊರ್ಲಿ ಮಲತಲಿ ಪಾಲೆ ವಾಟ್ ಕಾಮಿಡಿ ಕಲಾಶ್ರೀ ಬೆದ್ರ ಚಾತುರ್ಪುನ ತೋಜಾಯರು ತೀರ್ಪುಕೇನೋ ಹಿಡ್ದು ಉಪ್ಪುದರೊಂಜಿ ಪನಲ್ಲಿ ರಮೇಶ್ ಶೆಟ್ಟಿ ಮಿಜಾರ್ ಪೃಥ್ವಿನ್ ಪೊಳಲಿ ಸುಧಾಕರ್ ಬೆದ್ರ ತೀರ್ಪುಕೇನು ಹಿಡ್ದುಂಬು ಅವರ ದೇವದಾಸ್ ಕಾಪಿ ಕಟ್ಟರು ಬತ್ತಿಲ್ಲ ಕಾಣ್ ಒಂದು ಸ್ವರ ಕೊಡೋರು ಮಲ್ಪಲ್ಲಿ ಅಣ್ಣ ಮೆಲ್ಲಾತಿರ್ ಮೆ ನಾಯಿ ರೇಸರ್ ಎಂಕಲ ಗೊತ್ತುಂಡು ಮೇನ್ ಏನ ಸಾವುದ ಗೊತ್ತನ ಏನ ಪುನಗುರುನ ಏನ ಮರಲೆಲ್ಲ ಕೆಪ್ತನ ದೀಪ ನಾಯಿ ಸ್ವಲ್ಪ ಮೇಲೆ ಒಂಜಿ ತಾಟಿ ಬರಡೆ ಅದೊಂದು ವಿಶೇಷವಾದ ಪಾತ್ರೋಡು ಮಲ್ತಿದ್ದೇರೆ ಇತ್ತೆ ತೀರ್ಪುಗೇನು ಸುರೇಶಣ್ಣ ಒರೇರ್ದೂರಿ ಟ್ಯಾಲೆಂಟ್ ಇತ್ತು ಜವನೇರೆ ಒಂದು 10,000 ರೂಪಾಯಿ ಏನು ಬಹುಶಃ ನಾಲ್ಕು ಜನ ನಲ್ಲೂರು ಇರೋದು 4 ಜನ ಫಸ್ಟ್ ನೋಡಪ್ಪ ಯಾಕಂದ್ರೆ 3 ಜನ ಬಂಡಾರು ಟ್ಯಾಲೆಂಟ್ ಲಾಕೊಂಡು ಅವೇ ನೆಕ್ಸ್ಟ್ ಬಂದಾಗ ಒಂದು ಸಬ್ಜೆಕ್ಟ್ ಒಂಚೂರು ಒಂದು ಮಾತಾಡ ಲಾಕ್ ಪೋಂತು ಈಗ ಪಂಚಿಂಗ್ ಬರೋ ಲಾಕ್ ಪೋಂದು ಇರ್ತದೆ ಒಂಚೂರು ನನ್ನಲ್ಲ ಏನು ಎಕ್ಕಡೆ ಪಂಡ್ಲೆಕ್ಕನೆ ಎಕಡೆ ಟೀಮ್ ಪಂಡೆ ಒಂಚೂರು ನನ್ನಲ್ಲ ಈ ಮಟ್ಟ ಏರೋಡಮ್ಮ ನಮ್ಮ ಕಾರ್ಯಕ್ರಮದ ಟೋಟಲ್ ವೆಯ್ಟ್ ಉಂಡತ್ತೆ ಒಂಚೂರು ಏರಂಡ್ ಎಡ್ಡೆ ನಿಗಲೇ ತಾಕತ್ತುಂಡು ಮತ್ತೆಲ್ಲ ದೇವರ ತಾಕತ್ತು ಕೊಡ್ತೀರು ಒಂದು ಕಲಾವಿದ ಪಂಡ ನಾವು ಪೂರ್ವ ಜನ್ಮ ಸುಕೃತಗೆ ಏನು ಹೋದಲ್ವ ಆ್ಯಕ್ಟ್ ಮಾಡ್ಬೇಕು ಏನು ಪಾತಿರಲಿ ಅಂಡ್ ಆ್ಯಕ್ಟ್ ಮಾಡ್ಪಾರ ಸಾಧ್ಯ ಆ ತಾಕತ್ತು ಕಲಿಯರಿಗೆ ಕೊರ್ಪಿನ ದೇವರು ನಿಗಲೇ ಕೊಡ್ತೀರಿ ನಿಗಳ ಉಂಡು ಅವೇನೊಂದು ಚೂರು ಪಿದಾಕ ನೋಡಿ ನೀವು ಪನ್ಪಿರುತ್ತೆ ಟ್ರೈ ಆ್ಯಂಡ್ ಟ್ರೈ ಅಟ್ ಲಾಸ್ಟ್ ಯು ರೀಚ್ ದಿ ಗೋಲ್ ಪನ್ಪಿರುತ್ತೆ ಅಂಚ ದೇ ಬಂದಾಗ ನಾಟಕಗಳು 2 ವಿಧ ಉಂಡು ಒಂಜಿ ಖುಷಿ ಕೊರಡು ಒಂಜಿ ಮೆಸೇಜ್ ಕೊರಡು ಮೆಸೇಜ್ ಬಾರಿ ಪೊರ್ಲು ಕೊರಿಯಾರ ನೀವು ಏನು ಪರ್ಪಿನ ಬುಡೋಡು ಪರ್ಪಿ ಮೆಸೇಜ್ ಪೊರ್ಲು ಕೊಡ್ತಾರೆ ಒಂಚೂರು ಐದೊಟ್ಟು ಖುಷಿಲ್ಲ ನೀವು ಪಟ್ಟೋಡು ತಾಕತ್ತು ನಿಗಾಡ ವಿಷಯ ಗುಡ್ ಲಕ್ ಸ್ವಲ್ಪ ಡಾಕ್ಟರ್ ಶಿವಶರಣ್ ಶೆಟ್ರು ಸಂದೀಪ್ ಯಾನೇ ಸುರೇಶ್ ದಾದ ಪಂದ್ ತಿರವೇರಿ ಏತೋ ವರ್ಷದಿಜ್ಜಿ ಇರಡೆ ಬರಲ್ಲೇ ಸಂದೀಪ್ಗೆ ಟಾಪಿಕ್ ಬರ್ಚಿ ಅವು ಸ್ಟೇಜಿಗೆ 4 ಜನ ಬರ್ಪೇರು 15 ನಿಮಿಷ ತೆಲ್ಪ ಅದು ಒಪ್ಪೇರು ಎಂಟರ್ಟೈನಿಂಗ್ ಆದಿತ್ತಂಡು
ಜೋಕ್ಸ್ ಪಂಚ್ ಪೂರ ಇತ್ತನೆ ಅವೇ ಸುರೇಶ್ ಅಣ್ಣೆ ಬಂಡಿ ಲೇಖನೆ ನೆಕ್ಸ್ಟ್ ಲೆವೆಲ್ಗೆ ಪೋಡ್ ಸಂದೀಪ್ ಒಂಜೇ ಲೆವೆಲ್ ಡುಲ್ಲಾರ್ ಮ್ಯೂಸಿಕ್ ಆ ಪಂಚ್ ಪೂರ ಉಂಡು ಮಾತ್ರ ಗಟ್ಟಿದ ಸಬ್ಜೆಕ್ಟ್ ಒಂಜಿ ಇತ್ತದು ಆ ಸಬ್ಜೆಕ್ಟೆಡ್ ಒಂಚೂರು ಪೋಂಡ ಎಡ್ಡೆ ಆಪುಂಡು ಸಂದೀಪ್ ಎಡ್ಡೆ ಆತಜಿನತೆ ಎಡ್ಡೆ ಆತನ ನೆಕ್ಸ್ಟ್ ಲೆವೆಲ್ಗೆ ಹೋಗ್ಬಿಡು ಆಲ್ ದಿ ಬೆಸ್ಟ್ ಸಂದೀಪ್ ಸೊಲ್ಮೆಲು ಈ ಪೊರ್ತುಡು ನಂಗೆ ಮರ್ಗಿಲ್ದ ಸಹಕಾರ ಕೊಡ್ತಿನ ಕಲೆ ನೆನವರ ಕೆಮ್ಮಲ್ಪಡು ದರ್ಶನ್ ಬ್ಲ್ಯಾಕ್ ಸ್ಟೋನ್ ಅಗರಬತ್ತಿ ಪ್ರತಿ ಆರಂಭವು ಶುಭವಾಗಲಿ ಪನ್ನ ಚಿತ್ರಂಜಲಿ ಪುನಃ ಕೊರೊಂದಲೆರು ನಿತ್ಯ ಚಪಾತಿ ಅಂಚನೆ ಆಭರಣ್ ಟೈಮ್ಲೆಸ್ ಜ್ಯುವೆಲರಿ ಬೆಂಗಳೂರು ಅಕ್ಷಯ ಕಿಚನ್ ಎಕ್ವಿಪ್ಮೆಂಟ್ಸ್ ಅಂಚನೆ ಸತ್ಯನಾಥ ಸ್ಟೋರ್ಸ್ ಮೆಕಾಯ್ ಮಕ್ಕಳೇ ಮಾತೆರೆಗಳ ಸೊಲ್ಮೆನ್ ಪನೊಂದು ಇನ್ನಿತ್ತ ಈ ಎಗ್ಗೆಡ ಅಭಿನವಲ್ದಿನ ಕಲಾವಿದರಿಗೆ ತೀರ್ಪುಗಾರರಿಗೆ ನಮ್ಮ ಪ್ರಾಯೋಜಕರಿಗೆ ತೂಯಿನ ನಿಕಲೆಗೆ ಮಲ್ಲ ಸೊಲ್ಮೆನ್ ಪನೊಂದು ಇನ್ನಿತ್ತ ಎಗ್ಗೆಡ್ದಾಗಪ್ಪ ಸೊಲ್ಮೆಲು ಕಾಮಿಡಿ ರೋಹನ್ ಕಾರ್ಪೊರೇಷನ್ ಬಲೆತೆಲಿಪಾಲೆ ಕುಸಾಲ್ದ ಪಂತದ ಎಸಲ್ ವರ್ಮದ ಮಾಮಲ್ಲ ಪ್ರಾಯೋಜಕರು ರೋಹನ್ ಕಾರ್ಪೊರೇಷನ್ ಲೇಸುಗ್ ಬಲದಿಂಜಾದೆರು ಒತ್ತು ಸಾಕಾರ ನಮ್ಮ ಟಿವಿ ಫೇಸ್ಬುಕ್ ಪೇಜ್ ನ ಲೈಕ್ ಮಾಡಿ ಯೂಟ್ಯೂಬ್ ಚಾನೆಲ್ ನ ಸಬ್ಸ್ಕ್ರೈಬ್ ಮಾಡಿ ನಮ್ಮ ಎಲ್ಲಾ ಯೂಟ್ಯೂಬ್ ವಿಡಿಯೋ ಅಪ್ಡೇಟ್ಸ್ಗೆ ಬೆಲ್ ಐಕಾನ್ ಕ್ಲಿಕ್ ಮಾಡಿ. ನಮ್ಮ ಟಿವಿ ಕರಾವಳಿ ಕರ್ನಾಟಕದ ನಾಡಿಮಿಡಿತ.